ಗುಡ್ ಮಾರ್ನಿಂಗ್. ನಮಸ್ಕಾರ ಮಾತೆರೆಗ್ಲ. ಶಿಟ್ಟಿ ರಿಯಾನ್ಶ್ ಲಕ್ಷ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲಿಗೆ ಮಾತೆರೆಗ್ಲ ಸ್ವಾಗತ. ಪುಲ್ಲರ ಕಾಂಡೆ ಆತಂಡು ಲಕ್ಕು ತೂನಗ ಜೋರು ಬರ್ಸ ಪಾಪ ಬರ್ಸೋಗುಂಡತೆ ಪಕ್ಕಿಲ್ ತೂಲೆಗೆ ಪಾಪ ಅಗಲಿಗೆ ಕುಲ್ಲರ ಜಾಗೆಜ್ಜಿ ಅಲೆ ಪೂರ ಇಟ್ಟು ಕಂಡಿದೆ ಇಟ್ಟು ಪೂರ ಕುಲ್ದಿನ ತೋಜೊಡೆ ಪಾಪ ಅಗುಲು ಒಡೆ ಪೋಪಿನತೆ ನವಂಡಿ ಇಲ್ಲದಲ್ಲೆಲ್ಲ ಐಕ್ ಕೊಟ್ಟುಪಾಡಂಜು ಸೋನ್ವಾ ಐಕ್ಲು ತೂಲೆಗೆ ಪಾಪ ಅಲ್ಲಿ ಒಂದು ಪಂದೊಂದುಂಡು ತೂಲೆ ಗಿಡ ಗಾಲಿ ಕಂಚಲ ಜೋರು ಗಾಲಿ ಬರೋಂದುಂಟು ಪಕ್ಕಿಲ್ಲ ಅವಳು ಕುದೋಂದ ಪಾಪ ಚಲಿ ಕುಂಡತೆ ಕುಂಬರಂದುಲ್ಲೆ ರೇಕು ಅಂಚೆನೆ ತೂಂದುಪ್ಪನಗ ಇಂಚ ಪಿದೈ ನಮ್ಮನೆ ಗಿಡೊಟೊಂಜಿ ಪೂ ಆತಿನ ತೋಜಣೆಂಕ್ ದಾಸವಾಳದ ಪೂ ಅವೇನು ಕೊಯ್ದು ದೇವೆರೆಗೆ ದೀದು ಬತ್ತಿ ಪೂರ ಪಾಡ್ದಿಗೆ ತೊಂಡೆ ಅಲ್ಲೇ ಪುರ್ಲದೊಂಜಿ ಪೂ ಆತಂಡು. ಅಂಚನೆ ಮೂಲು ಇಡ್ಲಿ ಬೈಪಾರೆಂದು ತೊಂದರುಡು ನೀರ್ಲ ದೀತೆ ಸಾಂಬಾರುಂಡು ಕೋಡದ ಒಂತೆ ಸಾಂಬಾರುಂಡು ಬೊಕ್ಕ ಮೂಲು ಇಡ್ಲಿ ಕಡೆದಿತ್ತಿನ ಬಂದ ಆತ ಉರ್ಗುದುಜಿ ಬರ್ಸೋಗು ಚಲಿಕದಾನ್ಯ ಗೊತ್ತುಜಿ ಅವು ಉಂಡು ಇತ್ತಾವೇನು ಪೂರ ಮೈತದು ದೀಕ ಬೆಚ್ಚಾವರೆಗೆ ಅದ ಮುಟ್ಟ ಜೋಕುಲಲಕ ದಿತ್ತೇರು. ಇತ್ತೇಂಕಲ್ನ ಇಡ್ಲಿಲ ಬೇಯ್ತನ್ ಮೂಲು ತೂರೆ ಚಕ್ಮಲ್ಪಲೆಯಲ್ಲಿ ಲಾಯ್ಕಡು ಬೇಯ್ದುಂಡು ಇತ್ತವೇನು ಬೆಜ ಬೆಚ್ಚ ಪ್ಲೇಟೆಡ್ ಪಾಡ್ಕ ಅಂಚೆಟ್ ಸಾಂಬಾರ್ಲ ಬೆಚ್ಚಾಲ್ ಪರದಿ ಅವಲ ಬೆಚ್ಚಾಂಡು ಬೆಚ್ಚ ಬೆಚ್ಚ ಪ್ಲೇಟ್ ಪಾರ್ದು ಜೋಕ್ಲೆ ಕೊರ್ಕ ತೂಕ ಎಂಚಾಪುಣಗಲಿಗೆ ಸಾಂಬಾರ್ ತಿನ್ನೊಂದಿಲ್ಲ ಎಡ್ಡೆಂಡು ಬಾಯ್. Stay through the change, through the way that the colors dive in with me to the deep of the orange blue. ಜೋಕುಲೆ ಕೊರಿ ಏನು ವರದ ಒಕ್ಕದ ಒಂತ ಬಂದೈತಿನೇನು ಕೊಡೋರೊಗ್ಗು ಮೈತದು ಚೂರು ಐತಿನಿ ಅದು ಚೂರು ಬರಿದಿತ್ತೀನಿ ಅಂಕಲಾಗಿ ತಿಂದ್ರೆ ಬೋಡಂದು ಕೊಡೋರ ಮೈತದು ದಿಯೆ ಮತ್ತೆ ಒಂದು ಪುರ ಬುಕ್ಕ ಬೈಯಾಗ ಎಂಕುಲು ಬರ್ಸತೆ ಓಲ ಪೋರ ಇಚ್ಚತೆ ಅಂಚದು ಇಲ್ಲಾಡು ಹೈಡ್ ಆ್ಯಂಡ್ ಸಿಕ್ ಗೊಬ್ಬು ಒಂದಿತ್ತ. ಬಾಯ್ ಇದೊಂದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಲೈಕ್ ಮಾಡ್ಕೊಳ್ಳಿ. ಬಾಯ್. ನೆಕ್ಸ್ಟ್ ವಿಡಿಯೋ 우리 다시 돌아갈까 우리 돌아보지 말자. 너는 많이 돌아왔나 우리 돌아오지 말자.
주제 핸드폰 속에 너와 나눴던 얘기들은 아직 남아 꿈에서 깨어 꿈이 아니겠지 꿈이었어도 나 헤어나오지 못했어 I don't wanna wake up just wanna back up 우리가 함께했던 것을 난 너무 슬퍼 눈을 가렸어 아무것도 보지 못하게 넌 아마 내가 아는 미워둔 기억 속에서 나를 찾고 있겠지 더 많은 것이 변화우를 갈라섰다도 난 변하지 않았어 You know what I've done to you all my life But before I said that you were far away This song can never reach you 이 노래 듣게 된다면 이미 늦었어 This song can never reach you 아무 일도 하던 그대로 우리 다시 돌아갈까 너무 많이 돌아왔나